ಎಲ್ಲ ಗಿಲ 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 ಈ ಮಸ್ತ್ ತಿನ್ನಲ್ಲಿ ನಿಕ್ಕೆ ಜೀವ ಕೆಟ್ಟ ಬಿಟ್ಕೊಡ್ತಿ ಒಂದಾಡು ಕೂತಿಲ್ಲ ಏನು ಡಬಲ್ ಮ್ಯಾಮ್ ನಂಗೆ ಅದು ಹೇಳ್ತಲ್ಲ ಎಲ್ಲ ತಿನ್ನು ಉಂಡು 20 ಅಂತೆ ತಪ್ಪು ಗೊತ್ತಾರ ಪೌಂಡ್ ಪೂರ ಪೌಂಡ್. ಹಲೋ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ದ ನ್ಯೂ ಲಾಗ್. ಇನ್ನು ಸುಮಾರು ಜನ ಇರಲಿ, 2 ಜನ ಸ್ಪೆಷಲ್ ಮೆಂಬರ್ಸ್ ಇರಲಿ, ಪ್ಲಸ್ ಆ್ಯಡ್ ಆಯ್ತು ರಿತಿಕ್ ನಮಿಗ್ಗೇರಿ, ರಾಹುಲ್ ನಮಿಗ್ಗೇರಿ. ಸೊ ಇನ್ನಿತ ಸ್ಪೆಷಲ್ ದಾದ ಬಂಡ ದಾದ ಏನು ಸ್ಪೆಷಲ್ ಕ್ಲಿಪ್ ಆ್ಯಂಡ್ ಈಟ್. ಸೊ ಗೈಸ್, ನಮ್ಮನ ಚಾನಲ್ಡ್ ಮಸ್ತ್ ವೈರಲ್ ಆತ್ನ ಒಂಜಿ ಕಂಟೆಂಟ್ ಬಂಡ ಫ್ಲಿಪ್ ಆ್ಯಂಡ್ ಈಟ್ ಚಾಲೆಂಜ್. ಸೊ ಫ್ಲಿಪ್ ಆ್ಯಂಡ್ ಈಟ್ ಮೂಜಿ ನಮ್ಮದ ಮಲ್ತಿತ್ತ ನಮ್ಮ. ಸೊ 2.0 ಮುಟ ಮಲ್ದ. ಸೊ ಇನಿ ಮಲ್ತೊಂದುಲ್ಲ ಫ್ಲಿಪ್ ಆ್ಯಂಡ್ ಈಟ್ 3.0 ಇನ್ನೇ ಒಂದೊಂದು ಫ್ಲಿಪ್ ಆ್ಯಂಡ್ ಈಟ್ 3.0. ಸೊ ಐಟಮ್ ಮಾತ್ರ ರೆಡಿ ಉಂಡು. ಇನ್ನು ಫುಲ್ ಸ್ಪೆಷಲ್ ಫ್ರೈಡ್ ರೈಸ್ ಪ್ಲಸ್ ಕಬಾಬ್ ಉಂಡು. ಸೊ ಫುಲ್ ರೆಡಿ ಮಲ್ದ ಮತ್ತು ಐಟಮ್ ಮಾತ್ರ ರೆಡಿ ಆತಂದ್ರೆ. ಸೊ ನಿಗ್ಲಿ ಇದು ತೋಪವ ದಾದ ಮತ್ತು ಐಟಮ್ ರೆಡಿ ಮಲ್ದ ಇಂಚೆ ಪ್ರಿಪೇರ್ ಮಲ್ದ ಅಂದೆ. ಸೊ ತೂಲಿ ಇತ್ತು ನಾನಂತ ಪಡ್ತಾ ನಮ್ಮನ್ನ ಚಾಲೆಂಜ್ ಸ್ಟಾರ್ಟ್ ಆಗ್ಬಿಡು ಮತ್ತು ರೆಡಿ ಆದ ಎಂಚ ಬಾಟ್ಲಿ ಕಿರ್ಗದ್ ಬಾಡುಡು. ಸೊ ಗೈಸ್, ನಿಗ್ರಿ ರೂಲ್ಸ್ ಗೊತ್ತುಂದು ಯಾಪಡ ನಿಕು ನಮ್ಮನ್ನ ಚಾನಲ್ ಒಂದು 2 ಸಲ ತೂತಾರೆ ಈ ಲಾಗ್ನ. ಸೊ ಬಾಟ್ಲಿ ಫ್ಲಿಪ್ ಮಲ್ಪರ ಒಂದಿನಾಗಲೇ ತಿನ್ರ. ಸೊ ನೆಕ್ಸ್ಟ್ ಡೇ ಪಾಡ್ನೆಟ ಆ್ಯಪ್ ಸುರುಕು ಪಾಡ್ದಾಗ ತಿನ್ರ ಬೂರ್ತಿನ ದಾಲ ಬೂರ್ತಿನ ಸೀದಾ ಪಿರ ಬದುಂತಾರ. ಸೊ ಇದು ಲೈನ್ ಕಟ್ಟಲಿ ವಿಡಿಯೋ ಸ್ಟಾರ್ಟ್ ಮಲ್ಪಗ. ಸೊ ಗೈಸ್, ನಾನು ನಿಕು ವಿಡಿಯೋ ಎಂಜಾಯ್ ಮಲ್ಪಿ. ಸೊ ಗೈಸ್, ಚಾಲೆಂಜಿಗೆ ಮಾತ್ರ ರೆಡಿ ಆಗ್ತದೆ. ನಮ್ಮನ್ನ ಸ್ಪೆಷಲ್ ಫ್ರೈಡ್ ರೈಸ್ ಕಬಾಬು ಪಕ್ಕ ನಮ್ಮನ್ನ 4 ಜವನೀರು ಪ್ಲಸ್ ಯಾನೂರು ಐನು. ಸೊ ಒಂದು ಲಾಗ್ಲ ನೀವು ಮಸ್ತ್ ಇಷ್ಟ ಮಲ್ಪೋರಂತ ಧೈರ್ಯ ಉಂಡು. ದೇಪಟ್ಟು ನೆಡ್ದು ಮುಂದೆ ನಮ್ಮನ್ನ 2 ಫ್ಲಿಪ್ ಆ್ಯಂಡ್ ಈಟ್ ಚಾಲೆಂಜ್ ಆಗಲು ನೀವು ಮಸ್ತ್ ಇಷ್ಟ ಮಲ್ದಾರೆ. ಸೊ ಒಂದೊಂದು ಇಲ್ಲಿ ಇಷ್ಟ ಒಂದಿನ್ವೆ. ಸೊ ಬಲ್ಲಿ ಚಾಲೆಂಜ್ ಸ್ಟಾರ್ಟ್ ಮಲ್ಪ. ಗೆಟ್ ರೆಡಿ ಫಾರ್ ದ ಎಂಟರ್ಟೈನ್ಮೆಂಟ್. ಎದುರು ತಕ್ಕೋತಿವೆ ಬಿಮ್ಮಿ ಅಡಿಗೆ ತಕ್ಕಿ ಮತ್ತಿಂದ ಪ್ಲೇಟಿಗೆ ಬೇಡ ಪ್ರಯೋಜನ ಚಮಚ ಪತ್ತೊಂದು ಪೆಟ್ಟ ಎಲ್ಲ ಗಿಲ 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 ಈ ಮಸ್ತ್ ತಿಂದ್ರಲ್ಲಿ ನಿಕ್ಕೆ ಜೀವ ಕೆಟ್ಟ ಈಯನ್ನ ಮೇಲೆ ತಕ್ಕೋಣ ಬೇ ಪೆಟ್ಟ ಕಮ್ಮಿ. ಚಮಚ ಪತ್ತಲ್ಲ ಪೆಟ್ಟ ಕೊಂಚ ತರದಿಲ್ಲ. ಅಯ್ಯೋ ದೇವಾ, ಒಂದೊಂದು ತೋರ್ಜೆ ಮಾಡು ಒಂಜು ಬಿಟ್ಟು ಬೇಸುಂಡಾರು ಒಂಜು ತಿನ್ನೊಂದು ಆನತ ಬಿಟ್ಕೊಡ್ತಿ ಒಂದಾಡು ಕೂತಿಲ್ಲ ಇನ್ನೂ ಹೊರನೇ ಹಿಂಗೆ ಮಾಡ್ತೀವಿ ನಮ್ಮನಲ್ಲ ಪಂಚೆ ಚಮಚ ಉಲ್ಲ ಲಾಕು बिरको जी मैं लास्ट में भी समझ नहीं समझ रहा हूँ वक्त नहीं समझ रहा मैं बोल जी मैं ये मत ले यार को ಬೇಗ ಯಾ ದಿನಂತು ದೇತಿ ದಿನಂತು ಆ ಇಪ್ಪುನ ದಿ ಮೇಲೆ ಇಟ್ಟು ಅಂತುಂಡ ಈ ತಿಂಗಳು ಕಂ ಕೊಡಲ್ಲ
ತಿನ್ನೋಡಜ್ಜಿ ದಾಲ ಫ್ರೈ ಅಂಚಾ ವೆರಿ ಗುಡ್ ಅಂಚಾ ఏడు పంపించుకోవా బీర్ తింటే సుమారు తిండే అయ్యో సర్వమగని ನಾನು ಇನ್ನು ಬಾರಿ ಸೋನು ಕಾಲ ಜಪ್ಪುಜಿ ಮೇಕಂದ್ರೆ ಅಬ್ಬ ಸೈಯಡಿ ಇಲಾಗಿ ನೀರು ಕೊಡು ಅಯ್ಯೋ ಎಲ್ಲ ತಿನ್ನುವ ಉಂಡು ಇಪ್ಪತ್ತು ಧರ್ಮಗುವನಸ್ ಬೆಂದಿರಡಿಯ ಬೆಸ್ಟ್ ಬರ್ಪ ಅಯ್ಯೋ ರಿತಿಕ್ ಆಂಚಾ ದೇರನ್ ರಿತಿಕ್ ಬಟನ್ ದಂಡಿ ದಲ್ಕೆ ಗರಿಮ ಮಸ ಮ್ಯಾನ್ ಕೆರೋಡ್ ಯಾಂದ ತಪ್ಪು ಗೊತ್ತಾರನ ಒಂದೊಂದು ರಬ್ಬ ಬಂತು ನೋಡು ಬೆಂಕಿ ಬಾಳ ಲೇಟ್ ತಕ್ಕೊಂದಿಲ್ಲಿ വീട് ജാലി പറഞ്ഞല്ലേ ഞാൻ ಕೆಲ್ಪ ಮಗ ನಾನು ಸಾವುಗ ಒತ್ತಾರೆ ಮಗ ನಿಕ್ಕರಿಂದ ಮಾರಿ ಗೊತ್ತಿಲ್ಲ ಬಕ್ಕೊಂದ ನಾನು ನೆಕ್ಸ್ಟ್ ಟೈಮ್ ಕುಂತೋಡಿ ಆಯ್ತು ಬಿರಿಜಿಂಗ್ ಮಾಡ್ಬಿಡಿ ಒಂದು ಮೆಲ್ಲ ಮುಚ್ಚ ಆಯ್ತು ಪ್ಲೇಟ್ ಮುಕ್ಕು ನಾನು ಮಾರ ಪೋಂಡ್ ಪೂರ ಪೋಂಡ್ ಪೂರ ಫಿನಿಶಿಂಗ್ ಆಯ್ನೆ ಬಂತೆ ನಾವು ಮರಲಂದು ದಕ್ಕು ರಿತಿಕ್ ಪ್ಲೇಟ್ ನ ಕರ್ನಿಕ್ಕಿ ಹಾ ನಕ್ಕೆ ಏನೇ ಪ್ಲೇಟ್ ನ ಕರೆ ಪ್ಲೇಟ್ ನ ಕರೆ ಪ್ಲೇಟ್ ಲ ದೀಪಜೆ ನಾನು ನಮ್ಮೈತಾನೆ ಪ್ಲೇಟ್ ಲ ದಿಂಪೆ ನಂದು ನಾನಂತೂ ಸ್ಟೈಲ್ ಬಂತು ರೈಟ್ ಒಮ್ಮೆನ ಮಂಡೆಗೆ ಮರ್ದು ಬಾರ್ತೀರಾ ಮಾತಲ್ಲ ಪೊಡಿ ಮಾಡ್ತೀನಿ ಸಕ್ಸಸ್ಫುಲಿ ಕಂಪ್ಲೀಟೆಡ್ ಲಡ್ಡು ಕಬಾಬ್ ಯಾನ್ ತಿಂದೆ ಇವ್ ಕುಂಜಿ ಪೀಸ್ ಒಂಜಿ ಪೀಸ್ ಬೇಯ ಸಮಸ್ಯೆ
ನಮೀನಲ್ಲಿ ತಗೋತಂಡ ಉಂತಾಯ ನಮ್ಮ ಕಬಾಬ್ ದಿತ್ತಿಜ ಅವು ನಮ್ಮ ತಪ್ಪು ಮುಗ್ಗುಲು ಸಡ ಅಡಪಿಲು ಒಂಜಿ ಮೂಲುಂಡು ಒಂಜು ಈ ಕೈ ತಿಂಡಿಟ್ಟು ಕೂಡ ಮೂಲು ಬರ್ತದೆ ರಟ್ಟು ಕಬಾಬು ಆಯ್ ಫಸ್ಟ್ ಈಗ ರಟ್ಟದ ಇದೆಯಾ ಎನ್ನ ಒಂಜಿ ತಿಂದಾಯ ಬಗ್ಗೆ ಅನ್ನೊಂದಿರ್ತೀನಿ ಒಂಜಿ ಬರೀದಿತ್ತು ಎಪ್ಪಡಿಗೆ ಎನ್ನಿ ಏಲ್ ಬಿಸಿ ಪಡ ಜಾಸ್ತಿ ಕುಲ್ಲೆ ಬಂದಿಲ್ಲ ಮಾಸ ಇಲ್ಲಿಗೆ ಅವು ತಿರ್ಗಿ ದಿಕ್ಕೇರುಂಡು ಬೇಯ್ಕೋ ಆಯ್ತು ಏಲು ಬೇಯ್ದಿಜಿಗೆ ಯಾಳೆ ಜಾಸ್ತಿ ಇದಿಜೆ ಯಾಲ ಸೋಲ್ಲ ಹಾಯ್ ಕುಲ್ಲೆ ಕೊರಸೋನಿ ಒಯ್ಕಲ ಬರನ್ನಿ ತಿರ್ಕದಂತವೆ ಎನ್ನ ಫಸ್ಟ್ ಒಂಜಿ ಹತ್ರ ಕರೆಕ್ಟ್ ಟೈಮ್ ಬರ್ಸಲ್ಲ ಸೊ ಗೈಸ್ ಚಾಲೆಂಜ್ ಕಂಪ್ಲೀಟ್ ಆತದೆ ಸರಿ ಗೈಸ್ ಎಂಚ ನಕ್ಕದು ನಿಸಂತಾನ ಮಲ್ದಿರ್ತೀನಿ ಮೂಲೊಂಜುಂಡು ಕಡೆ ಸಮಾಪ್ತಿ ಸಮಾಪ್ತಿ ಸೊ ಗೈಸ್ ಚಾಲೆಂಜ್ ಕಂಪ್ಲೀಟ್ ಆತದೆ ಹರಿಯಲ್ಲ ಬರ್ತೀನಿ ಮೋನೆ ಹೊರೊಚ್ಚಿ ಮಾರ ನಲ್ಲಿದ ನೀರು ಓ ಸಂತೆ ಬರ್ಸಾರ ಅಲ್ಲಿದ್ದು ಪೆಟ್ರೋಲ್ ಪೆಟ್ರೋಲ್ ಬಾಟ್ಲಿಯಾ ರಿತಿಕ್ ಎಲ್ಲ ರಾವ್ ನಿಂಚ ಪಕ್ಕದ ಫಿರಾವ್ ಸೂ ಸೊ ಗೈಸ್ ಚಾಲೆಂಜ್ ಕಂಪ್ಲೀಟ್ ಆದ್ರೆ ಸೊ ನನ್ನಂತೆ ಫ್ರೆಶ್ ಮಾತು ಮಲ್ಪ ಕ್ಲೀನ್ ಮಾತು ಮಲ್ಪರಂಡು ಮಾತು ಕ್ಲೀನ್ ಮಲ್ತಾ ಅದು ಬೊಕ್ಕ ದಿಕ್ಕೊನಿಗ್ಲಿ ಅದನ್ನೆಟಾ ಬೈ ಬಾಯ್ ಸೊ ಗೈಸ್ ಚಾಲೆಂಜ್ ಮಾತ್ರ ಕಂಪ್ಲೀಟ್ ಆಂಡ್ ಸೊ ರಿತಿಕ್ ಏನ್ చేస్తుంది ಸೂಪರ್ ಸೂಪರ್ ಹೈಯೆಸ್ಟ್ ಇಂತ ನಿಗುಲ ಆತ ನಿಗುಲ ಆಯ್ಕ ರಡ ಕಬಾಬ್ ಬಲೆನ ಏನ್ ಚಾಂಡ್ ಧರ್ಮಧನಸ್ ಕರ್ಮಗು ಅನಸ್ ಬೆಂದಿರಡಿಯಾ ಕಾಸು ಕೊಡ್ತಮ್ಮ ಧರ್ಮದ ರಸಿಗೆ ಈ ಧರ್ಮಜತ್ರ ದುನ್ಯಾ ನಮ್ಮ ಕಬಾಬ್ ದಿಕ್ಕು ನಿಕ್ಲೆ ಒಂಜಿ ಮಾರೆ ಎನ್ನ ತಪ್ಪಿ ನೆನಗುತ್ತೆ ಒಂಜನೆ ಪತ್ತ ನಾಡ ಒಂದು ಕುಲ್ದು ಮಾರೆ ನೆಕ್ಕುಲು ಒಂಜಿ ಮೂಲು ಫೈಟ್ ಮೂಜಿ ಪೀಸ್ ಮಾರೆ ಎಂದುದು ಸಭೆಕ್ ಮೇನ್ ಮಲ್ಲದ ನಿಕ್ಕುಲು ಬರೋದು ಪಲ್ಯಮ್ಮ ಜೆಸಿಬಿ ನಾನಂತ ಹುಡ್ತು ಟ್ಯಾರಿಸ್ ಹೋಗಿ ತಿರ್ತು ಬೈದ್ವಿ ಅಪ್ಪ ಪೊಲ್ಲೊಂದೆ ಬೈದೆ ನಾನೊಂದು ಪುರ್ತು ಉಂತುದು ಬಂಡ ಅವ್ನು ಟೇಬಲ್ ಟ್ಯಾರಿಸ್ ಬರೋ ಗೋರ್ ದುಲಾ ತಿರ್ತು ಬೈದ್ವಿ ಅವು ದಿಂಗಾರ ಹಾಪಿದ್ದಿ ಮಾಡಿ ಪೆತ್ತಲ್ ದೀಪಲ್ಲ ಈ ಸೈಡ್ ಅರ್ಧ ಗಂಟೆ ಮುಗ್ಗಿನ ವಿಡಿಯೋ 10 ನಿಮಿಷ ಖಾಲಿ ಏರ್ ಕಾರಣ ಮಹಾನುಭಾವರು ಸೊ ಗೈಸ್ ಇನ್ನಿತ್ತಲ್ಲ ನಮ್ಮನ್ನ ಫ್ಲಿಪ್ ಅಂಡ್ ಚಾಲೆಂಜ್ ಕಂಪ್ಲೀಟ್ ಆದ್ರೆ ಸೊ ನಿಕ್ಲಿಗೆ ಇಷ್ಟ ಆದಿಪ್ಪುಂದೆನ್ನುವೆ ಸೊ ಇಷ್ಟ ಆಂಡ ವಿಡಿಯೋಗೆ ಲೈಕ್ ಮಲ್ಪ್ಲಿ ಅಂಚನಿಗೂ ನಮ್ಮ ಚಾನಲ್ ಹೊಸದಾದ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪ್ಲಿ ಅಂತ ಬಂದು ವಿಡಿಯೋ ಎಂಡ್ ಮಲ್ತಂದುಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಟೇಕ್ ಕೇರ್ ಬಾಯ್ ಬಾಯ್